ನಮ್ಮಲ್ಲಡೆ ಏನಾಪುನ್ ಗೊತ್ತಾ, ಕೋರಿ ಸುಕ್ಕ ಮಂತಿ ಪೆಟ್ಟಿಗೆ ಮನದಾನಿಗೆ ಏತೆ ಬೆಚ್ಚ ಮಂತ್ರಿ ನಡಿಜೆಪ್ಪುನಗ ಮನದಾನಿ ಕಾಣಲಕ್ಕನಗ ಹಾಳಾಗಿಪ್ಪುಂಡು ಗೈಸ್. ನಮ್ಮ ಪಾತ್ರದ ಕುಲುಂಡ ಕೋರಿ ಅಲ್ಲಿ ಬಾಕಿ ಹಾಪುನ ಅಂದ್ರೆ ರಪಕ್ಕ ಮಂತಿಗೆ. ಸೊ ಈ ಪೊಡಿ ಎಂಚು. ಹಲೋ ನಮಸ್ಕಾರ ಮಾತ್ರಿಗ್ಲ, ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಾಸ್ತುಲು ಟಾಕ್ಸ್. ಸ್ಟಿಕ್ಕರ್ ತಿರ್ತಿದ್ದೆ ಮಜಾನ ಬಂತ, ಸ್ಟಿಕ್ಕರ್ ತಿರ್ತಿಲ್ಲ ನೀನು ತಿರ್ತಿದ್ದೆ. ಸೊ ಇನ್ನು ನೈಟ್ ಅನ್ನೋ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಕಾರಣ ಫುಲ್ ಬಿಸಿ ಇತ್ತೆ, ಪ್ರಮೋಷನ್ ಶೂಟ್ ಮಾಡ್ತಿರುತ್ತೆ, ಮೇಕಪ್ ಮಂತಿತ್ತೆ ಅಂಚೆನುಂಡು ಮೇಕಪ್ ಆ ವೀಡಿಯೋನಿಗೆ ಎಲ್ಲ ಕ್ಲಿಯರ್ ತಿಕ್ಕು. ಸೊ ಕೋಡೆ ವ್ಲಾಗ್ ಇದ್ದಾನೆ, ಐಮ್ ರಿಯಲಿ ಸಾರಿ. ಅದ್ರ ಕಂಟೆಂಟ್ ಇದ್ದಾಂಡು ನಾನು ಲೈವ್ ಬತ್ತು ಬಂದಿತ್ತೆ, ಹಾರರ್ ಸ್ಟೋರಿ ಪನ್ಪೆ ಬಂದಂದು. ಬಟ್ ಒಂಚೂರು ಬಿಸಿ ಇತ್ತೆ ಆಯ್ಜಿ ತುಕ ಹಿಂಗೆ ಏನಾದ್ರು ಶೂಟ್ ಮತ್ತೆ ಎಲ್ಲ ಅಪ್ಲೋಡ್ ಬಂತು. ಸೊ ಇದಾದ ಬಂದು ಬಂದಾಗ ರಾಹುಲ್ ಬೇಲೆಗೆ ಪೋತೆ ಆಯ್ ಫುಲ್ ವ್ಲಾಗ್ ಬಾಡ್ರೆ ಬಲಿ ಬಂತೆ ಪನಡ್ಚಿ ಬಂತೆ. ಬಟ್ ರಾಹುಲ್ ಬೇಲಿಗೆ ಪೋತಿದ್ದೆ ಏನು ನೋಡ್ತಿಲ್ಲ ಅನ್ನಡ ಕೋರಿ ಕನೆಲ್ಲ ಪಂತೆ. ಕೋರಿ ಕಮ್ಮಿ ಆತನು ಒಂದು 180 ರೂಪಾಯಿಗೆ ಅಂದು ಮಾಸ ಕನಪಾಯ ಕೋರ್ದ ಮಾಸ ಇತ್ತ ಅದಾದ ಬಂದಾಗ ಆಯ್ತು ಬೇಲೆ ಬತ್ತು ಬೈ 5 ಗಂಟೆ ಹಿಡ್ದು ರಾತ್ರಿ 10 ಗಂಟೆ ಮುಟ್ಟ ಅಂಚ ಮುಲ್ತು ಫೋನ್ನಾಗ ಬಡ ಹಾಕೊಂಡತ್ತೆ 10 ಗಂಟೆ ಮುಟ್ಟ ಕುಳ್ಳೋಡದ ಬೊಕ್ಕ ರಾತ್ರಿ ಲೇಟ್ ಹಾಕೋದಿಲ್ಲ ಬಂದಾಗ ಅಂಚ ಅದು ಒಂಚೂರು ಬಂಜಿ ಕಟ್ಟಿ ತಿಂದೆ ಪೋಡು ಬಂದಂದು ಏನಿತ್ತ ಕೋರಿ ರಸ ಮಂತೊಂದಿಲ್ಲ, ಒಂಚೂರು ಕೋರಿದ ರಸ ಒಂಚೂರು ಕೋರಿ ಸುಕ್ಕ ಮಂತೊಂದಿಲ್ಲ. ಬೊಕ್ಕ ತಾರಾಯಿ ಬೋರ್ಡು ಬಂದಿತ್ತ ಯಾನು ಕೆಲವರು ಕಮೆಂಟ್ ಮಾಡಿರ್ತಾರೆ ಅಂಚೇನೆ, ಕೆಲವರು ಪಂಡ ನೆಕ್ಸ್ಟ್ ಪಲ್ಲೆ ಬಂದ ಅಂಚೆ ನಮ್ಮ ಸಬ್ಸ್ಕ್ರೈಬರ್ ಆಶಕ್ಕ ಆರು ಸುಮಾರು ತಾರಾಯಿ ಕೊಡ್ದು ಕಡಪುಡ್ದೇರು. ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ. ಅಂಚೆನೆ ಇತ್ತ ರಪ್ಪ ಸುಕ್ಕ ಮನ್ಪುಗ ರಪ್ಪ ಗಂಟೆ ಇದು ಗೊತ್ತಾ ಎನ್ಮ ದನ ಕರಿಂಡು ಗಂಟೆ ಎನ್ಮಾಂಡು ಈ ಥರ ರಪ್ಪ ಸುಕ್ಕ ಮನ್ಪೋಡು ಅಂಚೆನೆ ರಸ ಮನ್ಪೋಡು. ಬೊಕ್ಕ ಒಂಜಿ 2-3 ನಾಲ್ತುಂಡು ಕಬಾಬ್ ಮೀನಿ ಮನ್ಪೋಡು ಪಂದ್ ಉಲ್ಲೆ ಅಡೋಣ ಪ್ರಾಪಲ್ಲಿ ತೂಕದ ಬಂದು ಬಚ್ಚುನ್ ಗೈಸ್ ಬಚ್ಚುನ್ ಇದು ಮಾತ ಬೇಲೆ ಅಡ್ತದು ಒರೆಸದು ಭಾಜನೆಗದು ಮಾತ ಅದು ದೀಪದೀತು ರಪ್ಪ ನೆನಪಂಡು ಕೋರಿ ಮನ್ಪುಗತ ಅಡಿಗೆ ಅದಿಚ್ಚಾಂಡು ನುಗ್ಬಯ್ಯರ ದೀತಯಾನ. ಸೊ ಬಲೆ ಜಾಸ್ತಿ ಇಜ್ಜಿ ಚೂಚೂರು ನಿಕ್ಲೆ ಗೊತ್ತುನು ಆಲ್ರೆಡಿ ಅಂದಾದ ಮಾತ ಮನ್ಪೆ ಬಂದಂದು. ಸೊ ಎಸ್ ಅಂಚೆನೆ ಪ್ರಮೋಷನ್ ವೀಡಿಯೋ ನಿಕ್ಲೆ ಎಲ್ಲ ತೂಲೆ ಕೋರಿಗಂತ ಕೋರಿ ಗಾಯ್ಸ್ ಹಣ್ಣಿ. ಸೊ ಮಲ್ಕೊಂಡು ಕೋರಿ ರೆಡ್ 1 ಕಿಲೋ ಮಾಸ ಉಂಡು. ಬೊಕ್ಕ ಸಾಮಾನು ಮಾತ ಕನ್ನಡ ಬಂದಿದ್ದೆ ಹಣ್ಣೆ ಕಂತ ಕೋರಿಗೆ ಕೋರೊಟ್ಟಿ ಬೊಕ್ಕ ನಾನು 3 ಪೂಜೆ ಇಲ್ಲ ಕೋರೊಟ್ಟಿ ಬೊಕ್ಕ ಕೆಲವು ಮುಂಚೆ ಸಾಮಾನು ಖಾಲಿ ಆಗಿರ್ತೀನಿ ಎಣ್ಣೆ ಮಾತು ಅಂಚೆ ಕಂತ ಕೋರಿ ರಪ್ಪ ಕೋರಿ ಕ್ಲೀನ್ ಮಾಡ್ತದೆ. ತಾರೆ ಪೇರಿ ಒಂದಲ್ಲ ಮಾತಂಬ ಬೇಗ ಮಂತದ್ದು ಬೊಕ್ಕ ರಪ್ಪರ ಕೋರಿ ಸುಕ್ಕ ಮಂತದ್ದು ಒಂದು ಮಂಜಾರ ಮನಸ್ಸು ಮಂದ್ಕೊಡು ಗೈಸ್. ಬಚ್ಚಿದು ಹೋಗುಂಡು ಆ ಫ್ರೆಂಡ್ ಕಾಲ್ ಮಾಡಿರ್ತಾರೆ ಟೆಂಪಲ್ಗೆ ಹೋಗ್ರಪ್ಪ ನಾನು ಸಣ್ಣ ಪಾತ್ರ ಇರ್ತಿತ್ತೆ ತಾರೆ ತೆರೆದಾಂಡು ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಆಲ್ರೆಡಿ ಪೋತುದ್ದೀತೆ ಇತ್ತೆ ಗರಂ ಮಸಾಲೆ ಕೆತ್ತೆ ಇಜ್ಜಿ ವಿದೌಟ್ ಗರಂ ಮಸಾಲೆ ಕೆತ್ತನೆ ಏನು ಒಂಚೂರು ಅಡ್ತುಂಡು ಉಪ್ಪು ಕೊಡು ತೂಕ ತಿಕ್ಕಣ ಪಾಡುವೆ ನಿಜ ನಾರ್ಮಲ್ ಅದೇ ಕೋರಿ ಇಂಚ ಅನ್ಕೊಂಡು ಬೊಕ್ಕ ಕೋರಿ ಸುಕ್ಕದ ಪೊಡಿ ಇಕ್ಕುಂಡತ್ತೆ ನಮ್ಮಡ ಒಂಚೂರು ಪೊಡಿ 1 ನಿಮಿಷ ಕಂತೆ ಉತ್ತಲೆ ಬತ್ತೆ. ಸೊ ನಮ್ಮಡ ನ್ಯಾಚುರಲ್ ಹೋಮ್ ಮೇಡ್ ಪ್ರಾಡಕ್ಟ್ ಬಂದಂದು ಇದು ಉಂಡು ನಮ್ಮಡ ಈ ಪೊಡಿ ಉಂಡು ಒಂದು ಅರ್ಧ kg ಕೋರಿಗೆ ಈತ ಪೊಡಿ ಯಾವುಂಡಿಗೆ. ಸೊ ತೂಕ ನಮ್ಮ ನೆಟ್ ಇದು ನಮ್ಮ ಬೆದ್ರದಾಗಲ್ಲ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀವಿ. ರಸಂ ಪೊಡಿ ಟ್ರೈ ಮಾಡ್ತಿದ್ದೆ ಮಸ್ತ್ ಶೋಕ್ ಇತ್ತಂಡು ಹಿಂಗೆ ಏನಾದ್ರು ಕುಡೊಂಚು ಪ್ಯಾಕೆಟ್ ರಸಂ ಪೊಡಿ ಇತ್ತಂಡು ಸಾಂಬಾರು ಪೊಡಿ ಹಾಕಲ್ಲ ಉಂಡು. ನಾನು ಅನ್ಸ ಕೋರಿ ಸುಕ್ಕ ಮಂತದ್ದು ಬೊಕ್ಕ ರಸಂ ಮಂತದ್ದು ಬಂದಂತೆ ಕೋರಿ ಸುಕ್ಕ ನಮ್ಮಲ್ಲಡೆ ಏನಾಪುನ್ ಗೊತ್ತಾ, ಕೋರಿ ಸುಕ್ಕ ಮಂತಿ ಪೆಟ್ಟಿಗೆ ಮನದಾನಿಗೆ ಏತೆ ಬೆಚ್ಚ ಮಂತ್ರಿ ನಡಿಜೆಪ್ಪುನಗ ಮನದಾನಿ ಕಾಣಲಕ್ಕನಗ ಹಾಳಾಗಿಪ್ಪುಂಡು ಕುಲ್ಲ ಕೈ ಪಾಡ್ನು ಪಂಪಿರು ಗೊತ್ತಾ ನಮ್ಮ ತುಳುನೆಟ್ಟು ಅಂಚ ಹಾಕೊಂಡು ಏತೆ ಬೆಚ್ಚ ಮನ್ಪಡ ತಟ್ಟಿರ್ದೀಂಡಲ್ಲ ನಮ್ಮ ಒಂಚೂರು ದೀಪ ತೈಟ್ನಾಗ್ಲಿಕ್ಕೆ ಬಂದ ಅಂಚ ದೀಂಡಲ್ಲ ಮನದಾನಿಗೆ ನಮ್ಮ ಕೋರಿ ಸುಕ್ಕ ಕೋರಿ ರಸ ಇಂಚ ಹಾಳು ಹಾಕೊಂಡು ಅಂಚ ಇನ್ನಿತ ಕೋರಿ ಸುಕ್ಕ ಕೋರಿ ರಸ ಮಂತದ್ದು ಯಾನು ಫ್ರಿಜ್ ಇಡ್ದಿಯೋಡು ಬಂದಿದ್ದೆ ಜಪ್ಪುನಾಗ ಅವೆಲ್ಲ ಬುತ್ತಿಗೆ ಪಾಡ್ದು ಫ್ರಿಜ್ ಇಡ್ದಿಯೋಡು ಬಂದು ನಿಂತಿದೆ ಇದನ್ನ ಹಾಳು ಹಾಕೊಂಡು ಇದನ್ನೆಲ್ಲ ಬೊಕ್ಕ ಎಲ್ಲ ಎಂಕ್ ಕಾಂಡೆ ದೇವಸ್ಥಾನಗಳ ಪೋರುಂಡು ಟೆಂಪಲ್ ರನ್ ಮನ್ಪುರುಂಡು ನನ್ನ ಫ್ರೆಂಡ್ ಒಟ್ಟಿಗೆ. ಸೊ ಆಫ್ಟರ್ ಲಾಂಗ್ ಟೈಮ್ ಪನ್ಪನಲ್ಲಿ ಕಿನ್ನೊಪ್ಪುನಾಗ ಎಂಗ್ಲ ಅದನ್ನ ಒಟ್ಟಿಗೆ ಓಡೆಲ್ಲ ಪೋತಿನಿ ಬಂದಾಗ ಎನ್ನ ಬಟ್ಟೆಗಾಲ್ ಬತ್ತಿತ್ತದು ಒಕ್ಕ ಎಂಕಲ್ ಓಡೆಲ್ಲ ಪೋತಿನಿ ಪನ್ಪನಾಗ ರೀಸೆಂಟ್ ಅದು ಕುಡ್ಲಾಡ್ ತಿಕ್ಕಿನಿ ಆತೆ ಒಕ್ಕ ಎಂಕಲ್ ಅದು ಅಡೆ ಪೋಡಿಡೆ ಪೋಡು ಬಂದು ಪ್ಲ್ಯಾನ್ ಬಂದು ಪೋತಿನಿ ಇಜ್ಜಿ ಚೈಲ್ಡ್ಹುಡ್ ದ ಫ್ರೆಂಡ್ ಆಲೆನ್ನ ಲೈಕ್ ಒಂಜಿನ ಕ್ಲಾಸ್ ಹಿಡಿದು ಟಿಲ್ 6th ಮುಟ್ಟ ಮಸ್ತ್ ಕ್ಲೋಸ್ ಇತ್ತ. 7th 8th 9th 10th ಬಂದಾಗ ಒಂಚೂರು ನಮ್ಮ ಒಪ್ಪುಂಡದ ಒಂದು ಏಜ್ ಮಲ್ಲ ನಮಗೊಂದು ಈಗ ಒಂದು ಬಂದು ಲಡೈ ವಡೆ ಬಂದು ಅಂಜೊಂಚು ದೂರ ಆದಿತ್ತ. ಬಟ್ ತುಲೆ ಡೆಸ್ಟಿನಿ ಬಂದ್ಪುನ ಒಂಜಿ ದೇವರು ಬರೆ ಪೇರತ್ತ ಅವು ಸತ್ಯನೇ ಆ ಎಪ್ಪದನಕ್ಕೆ ಇನ್ನಿ ಉಪ್ಪುನಾಗ ಒಂಜಿ ಬಟ್ಟಲು ಒನಸ್ ಮಂದಿನಾಗ ಯಾನ್ ಫುಡ್ ಕಂತಿನ ಹಾಲು ದೋಸೆ ಕಾಣೋ ಅಂತಲ್ಲ ಹೋಟೆಲ್ದ ಅವೇ ನಿಂಗೆ ಅರ್ಧ ಮಂತ್ ಶೇರ್ ಮಂತ್ ತಿಂಗಳು ತಿಂತಿನಕ್ಕಲು ಪೆಟ್ಲಡೆ ಮದ ಮಸ್ತ್ ಮಂತು ಅಂತ
ಅವತ್ತಲ್ಲಿ ಒಂಜಿ ಏತ್ ಗ್ಯಾಪು 9th 10th ಫಸ್ಟ್ ಪಿ ಯು ಸೆಕೆಂಡ್ ಪಿ ಯು ಫಸ್ಟ್ ಡಿಗ್ರಿ ತೆಗಡಿ ಓ ಟೋಟಲ್ ಒಂಜಿ ಎನ್ಮೊರ್ಮ ವರ್ಷದ ಗ್ಯಾಪ್ ಇತ್ತಂಡ ಎಂಕಾಲ್ ಓಲುಲ್ಲಲು ಎಂಚೊಲ್ಲಲು ಅಲ್ಲ ಕಾಂಟ್ಯಾಕ್ಟ್ ನಂಬರ್ ಅಲ್ಲೇನು ತೂತಿನ್ನಿಜ್ಜಿ ದಾಲಿಜ್ಜಿ ಯಾನ್ ಕೇಳೋದಕ್ಕೆ ಏನಂತ ಅಲ್ಲ ನಂಬರ್ ಉಂಡ ಬಂದು ತಿಕ್ಕೊಂದು ಜನ ಹಿಂಗೆ ಗೊತ್ತಾ ಬೊಕಾಲ್ ಯೂಟ್ಯೂಬ್ ನಮ್ಮ ಯೂಟ್ಯೂಬ್ ಚಾನಲ್ ತೋದು ಎಂಕಾಲ್ ಮೆಸೇಜ್ ಮಾಡ್ತದ್ದು ಮಾತ ಅಂಚ ಕೂಡ ರೀಕನೆಕ್ಟ್ ಆಯ್ನಿ ತೊಲೆ ಐ ಟ್ರೂ ಫ್ರೆಂಡ್ಶಿಪ್ ಅಂತ ಇತ್ತೆಗ್ಲ ಉಲ್ಲಲು ಮಸ್ತ್ ಪಾತಿರ್ವೆ ಎಂಕಲ್ ಸೊ ಅಂಚ ಗೈಸ್ ನಮ್ಮ ಪಾತ್ರದ ಕುಲುಂಡ ಕೋರಿಯಲ್ಲಿ ಬಾಕಿ ಹಾಕೋಣ ಅಂದರೆ ರಪಕ್ಕ ಮಂತದಿತ್ತೆ ಸೊ ಈ ಪೊಡಿ ಹೆಂಚೋಡು ಬಂದ್ಲ ತೂಕ ಇಲ್ಲಡಿ ಬಿನ್ನೇರು ಮಾತ ಬಂದಾಗ ನಮ್ಮ ದಿನದ ಪೋತಾರ ಪ್ರಪ ಅವ್ರದ್ದು ನಂಚ ಫೀಲ್ ಆಗೋದು ನಿದ್ರೆ ಬಣ್ಣ ಗಂಟೆ ಆಲ್ರೆಡಿ ಮುಕ್ಕಲಾಗಿ 10 ಗಂಟೆಗೆ ಅವ್ರು ಬರ್ತಾರೆ ಆ ಬಣ್ಣ ಕೂಡ ಬೇಲೆ ಮಾತ ಅಂತ ಕಿರಿಕಿರಿ ಹಾಕೊಂಡು ಬೆಚ್ಚ ಫೀಲ್ ಅಂಡ ರಪ್ಪ ಮಂತದಿತ್ತೆ ಬೊಕೈತೆ ಕಬಾಬ್ ಮಸಾಲೆ ಇಜ್ಜಿ ಸೊ ಯಾನೆ ಮುಂಚಿದ ಪೊಡಿ ಗರಂ ಮಸಾಲೆ ಕೊತ್ತಂಬರಿ ಕೆಲವು ಪೊಡಿ ಮಾತ್ರ ಉಂಡು ಈಜಿಂದ ಫಿಶ್ ಫ್ರೈ ಮಸಾಲ ಉಂಡು ಅವೇನು ಪಾರ್ದು ಅಡಿಗೆ ಫ್ರೈ ಮಾಡ್ಬೇಕು ಬಂತಲ್ಲ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಾತ್ರ ಪಾಡ್ನಾಗ ತಿಕ್ಕೊಳತ್ತೆ ರುಚಿ ಯಾವನು ಏತ್ಲ ನಮಕ್ಕೆ ಅದ ಏರು ಬಿನ್ನೇರು ಬರ್ತೀನಿ ಪೇರ ಇಜ್ಜಿ ಸೊ ರಪ್ಪ ಮಾಡ್ಬೇಕೈತೆ ಬರೀ ಇದು ಫಸ್ಟ್ಗೆ ನೆಟ್ಟು ರೆಸಗಲ್ಲ ಸುಕ್ಕ ಅಡ್ಡಿಕ್ಲ ತಾರೆ ಉಂಡು ರೆಸಗೆ ತಾರೆ ಅರ್ಥದ ತಾರೆದ ಪೇರ್ ಪಾಡು ರಸ ಅಂತ ರಸ ಮಂತೊಂದಿಜ್ಜಿ ಡೈರೆಕ್ಟ್ ಅರೆಪ್ ಮಂತ್ ಡ್ಯಾನ್ ರಸ ಮಂತೊಂದಿಲ್ಲ ಅವು ತಾರೆದ ಪೇರ್ ಡೆಪ್ಪುನು ಅವು ಮತ್ತು ಅಡ್ರಡ್ ಬೇಲೆ ಎನ್ನರ್ದು ಹೆಂಗೆ ಆತು ಪೇಷನ್ಸ್ ಇಜ್ಜಿತ್ತು ಅಲ್ಲ 2 ದಿನ ಓಕೆ ನಾರ್ಮಲಿ ನಮ್ಮ ತಿಂದ್ರೆ ಆ ಸ್ಯಾಂಡ್ ಬಂದು ವೆಜ್ ತಿಂದು ಬೊಡ್ಡಿಂಡು ಅದಕ್ಕೋಸ್ಕರ ಆ್ಯಕ್ಚುಲಿ ಕೋಳಿ ತಿಂಡಿ ಪೆಟ್ಟಿಗೆ ಪಿಂಪಲ್ ಹಾಕ್ಕೊಂಡು ಮೋನೆಡು ಅಂಚ ಬಂದು ತಿನ್ನಂದೆ ಕೂಲರ ಅಪ್ಪನ ಒಂಚ 2 ಬೊಂಡ ಹೊರ್ನಾಂಡು ಅಂಚ ಮನ್ಪುಗ ಇತ್ತರಪ್ಪ ಕೋರಿನ ಸಾರಿ ನಮ್ಮ ತಾರೆ ಇನ್ನೂರ ಪೊತ್ಪುಗಾವೆ ಬಲಿ ಈಗ ಮೂಲುಂತುಲೆ ಗೈಸ್ ಮುಲ್ಪೊಂತುಲೆ ಅರ್ಧಾಂಡ ಎಸ್ ಈಗ ಮೂಲುಂತುಲೆ ರಪ್ಪರ ತಾರೆ ಪೊತ್ತೋರ್ದು ಸಾಮಾನು ಮಾತ ಪೊತ್ತುಗ ನಮ್ಮ ಯಾವುದು ಒಂಜಿ ಪುಂಡಿದಾತು ಉದ್ದ ಮುಂಚಿದೆ ತೊಂದೆ ಅಂಡ ಈತ ಯಾವುದು ಮುಂಚಿ ಕಾಯಿದ್ನೆ ಹನ್ನೆರಡು ಕನ್ನಡ ಬನ್ನಿ 1/4 ಕಿಲೋ ಮುಂಚಿ ಸಾಮಾನಿಗೆ 350 ರೂಪಾಯಿ ಅಂಡಿಗೆ ಹೊರ ಒಂದು ದಿನಕ್ಕೆ 350 ಆ ದಿನಕ್ಕೆ ಒಂದು 250 ಬೆನಂತಿನ ದಿನಕ್ಕೆ 350 ಖರ್ಚು ಮಾಡ್ತೀನಿ ಎಂಚ ಪೊರೆಸುವ ಏನೇ ಹೆಣ್ಣು ಇತ್ತದ ಬೇಲೆದ ಸಂಬಳ ಮಾತ ಜಾಸ್ತಿ ಆಗುಜಿ ಕಮ್ಮಿಯೇ ಒಂದು ಪೋಪುನತ್ತಂದೆ ಆಂಡ ಈ ಇದೇ ಬರೋದು ಇಲ್ಲದ ಸಾಮಾನು ಅವು ಒಂದು ಬಂದು ಪರ್ಚೇಸ್ ಮಾಡ್ಕೊಂಡಾಗ ಐತ ರೇಟ್ ಕಮ್ಮಿ ಆಪುಜಿ ಐತ ರೇಟ್ ಮಿತಿ ಏರೋದೇ ಪೋಪುನು ದುಂಬು 2 ರೂಪಾಯಿ ತಿಕ್ಕೊಂತ ನಂಚಿನ ತೆತ್ತಿ ಈತ ಒಂಜಕ್ಕೆ 7 ರೂಪಾಯಿ 8 ರೂಪಾಯಿ ನಾನು ಹಾಕ್ತಂಡೆ ಪೇರು 16 ರೂಪಾಯಿದ 26 ರೂಪಾಯಿ 22 ರೂಪಾಯಿ ನನ್ನ ಪರ್ಚೇಸ್ ಆಯ್ತಂಡೆ ದಾಯ್ತ ಮನ್ಪುನೆ ನೆತ್ತ ಒಟ್ಟಿಗೆ ಸಂಬಳ ಎಲ್ಲ ಕಾಮನ್ ಪೀಪಲ್ಗೆ ಜಾಸ್ತಿ ಆತುಂಡ ಮಂಡೆ ಬೆಚ್ಚ ಉಂಡ ತಾರದ ಎಣ್ಣೆ ಇರ್ತದೆ 1/2 ಲೀಟರ್ ತಾರದ ಎಣ್ಣೆ ಕನಪಾದೆ ನಮಗೆ ಏತಿ ಎಣ್ಣೆ ಇತ್ತಿನಲ್ಲ ಯಾವುಜಿ ಎನ್ನ ಅಮ್ಮ 15 ರೂಪಾಯಿನ ಪೆಟ್ಟಿಗೆ ಅಲ್ಪ ಅಡಿಗೆ ಮನ ಮಾಡ್ಕೊಂಡು ನಗಾರ ಮಾಮಿ ಮನ ತಿರ್ಕೊಂಡೆ ದೊಡ್ಡ ಮನ ತಿರುಗಿ ಏತಿ ಎಣ್ಣೆ ಬಾಡುವ ಈ ಒಗರ್ನಿಗೆ ಬಂದು ಪಂಡ ನಮ್ಮ ಕುಡ್ಲ ಸೈಡ್ ಮಾತ್ರ ಜಾಸ್ತಿ ಮಾತೆಕ್ಲೆ ಎಣ್ಣೆ ಒಗರ್ನಿಗೆ ಎಣ್ಣೆ ಐಕೆ ಎಣ್ಣೆ ನಿಕ್ಕಿ ಎಣ್ಣೆ ಬಂದು ಮಾತೆಕ್ಲೆ ನಮ್ಮ ಯೂಸ್ ಮಾಡ್ಕುವ ಅಂಚೆನೆ ಯಾಲ್ಲ ಜಾಸ್ತಿ ಎಣ್ಣೆ ಮಾತ್ರ ಯೂಸ್ ಮಾಡ್ಕೊಂಡು ಬುಚ್ಚಿ ತಾರದ ಎಣ್ಣೆ ಕನಪ ಅದೇ 1/2 ಲೀಟರ್ ತಾರದ ಎಣ್ಣೆ 500 ml ಇದು ಕಮ್ಮಿ ಉಂಟು ದಾದ ಅವಸ್ಥೆ 500 ml ಬಂದು ಪಾಡು ಮಾತ್ರ ಗೈಸ್ ಮುಂಚೆ ಗೊತ್ತಾಂಡು ನಮ್ಮ ಯಾನೊಂದು ಮಾತು ಆಲ್ರೆಡಿ ಗೊತ್ತಿದ್ದೆ ಕೊತ್ತಂಬರಿ ಜೀರಿಗೆ ಮಾತ ಸೊ ಇತ್ತ ತಾರೆ ಕುದುಪುಗ ನಮ್ಮ ಎಟ್ಟು ದೆಸ್ಸಾಗ್ಲು ಉಂಟು ಸುಕ್ಕಾಗ್ಲು ಉಂಟು ಗೈಸ್ ಎಂಕಿ ಒಂದು ತಾರೆ ಇಲ್ಲ ಜಾಸ್ತಿ ಕಸಿಪು ಮತ್ತೆ ಪಾಡುನು ಪೋಯಿನೆಲ್ಲ ಡೆಂಚನ ಮಾಮಿ ನೆಡ್ಜಿಂದ ಯಾವೆಂಕ್ ಏತಿ ಎಣ್ಣೆ ಯೂಸ್ ಉಂಟು ಮಂಡೆಚ್ಚಿ ಜಾಕ್ಲಿಗೆ ಲೊಟ್ಟೆಲು ಉಂಟು ಸೊ ಟೆನ್ಷನ್ ಇಚ್ಚಿ ಅಡಿಗೆ ಮನ್ಪುನ ಒಂದು ನೀಟಿಡು ಮನ್ಪುಗ ಬಂದು ಪನ್ನಾಗ ಒಂಜಿ ಚೂರಾಡೆಲ್ಲ ಬಿರ್ಕಂದೆ ಕುಂದುಜಿ ನೆಕ್ ಒಂಚೂರು ನೆಕ್ ಇದು ದಾದಂತ ಬೆಳ್ಳುಳ್ಳಿ ఒక ಇದು ಬೇವಡೆ ಬೇಸೊಪ್ಪು ಕಾರ್ದು ಬೇಸೊಪ್ಪು ಮುರಾಣಿ ತಿಂದು ತಂತಿತ್ತು ವಯಸ್ ಬೇಸೊಪ್ಪು ಕಾರ್ದು ಸೋಕಡೆ ಮಲ್ಪುಗ
ಹೋಗ್ಬಿಟ್ಟೆ ಚೂರು ಮಂಜೂರದ ಪುಡಿ ಬಾರ್ದು ಮಗುಗ ದೊಡ್ಡ ಅಡಿಗೆ ಮಂತಂತ ದುಮ್ಮು ಪಣ ಅಮ್ಮ ತೀರಿ ಪೆಟ್ಟಿಗೆ ದೊಡ್ಡ ಸಾಂಕೊಂತನ ತೆಗಿಲೇನು ಏನನ್ ಪಪ್ಪ ಮಿಗ್ಗೆ ಪಪ್ಪ ಇಲ್ಲ ಜನ ಪಪ್ಪನ ತೀರ ತಂದಿತ್ತೆ ದೊಡ್ಡ ಪಣ ಪಪ್ಪ ಒಟ್ಟಿಗೆ ಜನ ಇಲ್ಲಡೆ ಮದ ಅಂತ ಬಂದು ಪಪ್ಪ ಅಡಿ ನಾಟಿಗೆ ಒಡಿ ಇತ್ತು ಅಂತೀರ ಅದನ್ನ ಬೇರೆದಲ್ತಾನೆ ಅಂತ ದೊಡ್ಡ ಅಡಿಗೆ ಮತ್ತು ಮಂತಿನ ಅವು ಸೇಬ್ ಕೇಟ್ರಿಂಗ್ ಮಂತಿಲಕ್ಕನೆ ಗೊತ್ತಾ ಇವತ್ತು ಶೋಕದ ಅಡಿಗೆ ಗೊತ್ತಾ ದೊಡ್ಡನ ಇವನೆಲ್ಲ ಅಮ್ಮನ ಅಡಿಗೆ ಆತು ಕೇಟ್ರಿಂಗ್ ಲೆವೆಲ್ ಜನ ಓಕೆ ಶೋಕ್ ಮಂತು ಅಂತೇಳಿ ಎಂಕೆಲ್ಲ ಅಮ್ಮನೇ ಬೈದಿರ್ತದೆ ಜಾಸ್ತಿ ಎನ್ನ ಕೈ ರುಚಿ ಎಡ್ಡೆ ಜಾತ್ ಪಂತುಲಕ್ಕ ಬಟ್ ದೊಡ್ಡನಂತೂ ದಾದ ಗೊತ್ತುಜಿ ಬಂದಿಜ್ಜಿ ಮಾತಲ್ಲ ಮಂತು ಅಂತೇಳಿ ಎಂಗೆ ಪಂಡ ಐತರ ಕೋರಿ ಎಂಟ್ಲಿಗು ಇಂಡಿಪೆಂಡೆನ್ಸ್ ಡೇ ಬತ್ತಿನ ಕೋರಿ ಮಸರುಡಿಕೆ ಕೋರಿ ಚೌಂಗಿದ ಮನದಾರಿ ಕೋರಿ ಮಾಸ ಮತ್ತು ಹೆಂಗೆ ಯಾನ್ ಮಾತ ಕಜಿಪ್ ಮಾಡ್ಬೇಕು ಗೊತ್ತಾನೆ ಗೈಸ್ ಹೆಂಗೆ ಗೊತ್ತಿದ್ದಲ್ಲ ಯಾನ್ ಕಲ್ತದ್ದು ಯೂಟ್ಯೂಬ್ ಬಿಡ್ತಾನಲ್ಲ ಮಂಟು ಒಂಚೂರು ಅಂಚಿಂಚ ಆಡ್ಲ ಪಕ್ಕ ಸರಿ ಅಪ್ಪ ನೆಕ್ಸ್ಟ್ ಟೈಮ್ ಮಾಡ್ತಾನಾಗ ಆನ ಮಾಸ ಕಜಿಪ್ಪು ಹೆಂಗೆ ಮನ್ಪಿನ ಧೈರ್ಯ ಬರ್ಪೂಜಿ ಮಟನ್ ಉಂಡತ್ತೆ ಕೆಲವರು ತಿನ್ಬಿಡಿ ಕೆಲವರು ಪೂಜಾರಿ ಯಾನು ತೂಟು ಕಮ್ಮಿ ತಿನ್ಬೋದು ರಸ ಇಂಕ ಇಷ್ಟ ಇಡ್ಲಿಗೆ ಮಾತ ಎಂಕ ಮನ್ಪಿರನೇ ಬರ್ಪೂಜಿಂದು ಕಲ್ಪುಗ ಬಂದಾಗ ಇಂಟ್ರೆಸ್ಟ್ ಇಜ್ಜಿ ಅವೇನು ಮನ್ಪುಗ ಬಂದ ಆಸೆ ಅದು ಬಟ್ ದಾದನ ಆಳಂಡ ಆತು ಕ್ರಯ ಕೊಡ್ದು ಕೋರಿ ಹಣ ಒಂದು ತಿರುವ 800 ರೂಪಾಯಿ ಅಂಚ ಬಂದ ಮಟನ್ಗೆ ಮಾತ್ರ ರೇಟ್ ಜಾಸ್ತಿ 800 1000 ಅಂಚ ಮಾತ್ರ ಇಟ್ಕೊಂಡು ಕಬಡ್ಡಿ ಬೇರೆ ಗ್ಯಾಸ್ ತೆಗೆದ್ರು ಅಂತ ನಾವು ಜೀವನ ಬೇಕು ಗೊತ್ತಾ ಹಾರರ್ ಸ್ಟೋರಿ ಏರಿಗೆ ಮಾತ್ರ ಬೋರ್ಡ್ ಬಂದು ಕಮೆಂಟ್ ಮಾಡಲಿಕ್ಕೆ ಎಷ್ಟು ಏರಿಗೆ ಮಾತ್ರ ಬೋರ್ಡ್ ಬಂದು ಟ್ರೈ ಯಾವೈತು ಕಡೆಯ ಮಿಕ್ಸಿ ಮಾಡಿ ಅಷ್ಟು ನಮ್ಮ ರೆಸಗ ಕಡೆಯರ ಪಾರ್ದು ರಪ್ಪ ಕೋರಿರೋ ಲುಂಬುದು ಬೇಯರದಿಕ್ಕೆ ಲೇಟ್ ಹಾಕೊಂಡು ರೆಸಗ್ಲ ಕೋರಿ ಬೇಯೋಡು ಸುಕ್ಕಗಳು ಕೋರಿ ಬೇಯೋಡತ್ತ ಅದಕ್ಕೋಸ್ಕರ ನೆಡ್ದು ಅರ್ಧ ಭಾಗನೇ ನಮ್ಮ ರೆಸಗ್ ಮಾಡಿದ ಮುಂಚಿನ ಮುಂದೆ ಕಡೆ ನೀರು ಬಾಡ್ಗ ಪುಡಿ ಬಾಡ್ಗ ಪುಡಿ ಸೊ ಇದು ಮಲ್ಲ ಪುಳಿ ಮಲ್ಲ ಅಣ್ಣ ಅನ್ನತಿ ಮಲ್ಲಿ ಜೋಡಿ ಇತ್ತೆ ಇದು ಮಲ್ಲ ಯಾವ ಬೋಡ ಕಮ್ಮಿ ಅಣ್ಣ ಜಾಸ್ತಿ ಅಣ್ಣ ಚೂಡಿ ಕಜು ಪುಲಿ ಅಣ್ಣ ತಿಂದೆ ಹೋಗಿ ಅನ್ನ ಕಡಿಪೇ ಪುಲಿ ಹಾಕ್ಬಿಟ್ಟು ತಟ್ಟ ಇದು ಯಾವ್ದು ಬಾಯಿ ಉಂಟು ಇದು ಮುಡುಪಡು ಅದು ಮಿತ್ತ ಕೋಳಿ ತೆಗೆದು ಉಡುತ್ತಾ ಇದು ಸಿಂಕ್ ಖಾಲಿ ಮಾಡ್ತಾನಲ್ಲ ಅಡಿಗೆ ಅನ್ಕೊಂಡಂಗ ಕುಡ ಹೋದಲ್ಪ ಅಟ್ಟಿ ಬೂಡ್ದಾಪು ಇತ್ತೆ ಹೊರ ತೆಕ್ಕದಾಯಿನ ಟ್ರೈನ್ನ ಯಾವ್ದು ಅವಸ್ಥೆ ಇದೆ ಮಾತೆಲ್ಲ ಪ್ರಮೋಟ್ ಮಾತುಂದಿರ್ ಗೈಸ್ ಇನ್ಸ್ಟಾಗ್ರಾಮ್ ಮಾತ ಬೀಕೋ ಪಂದಿಂದ ಮಾತ ಉರ್ದುನ ಮಾತ ಈ ವಾಶ್ರೂಮ್ ಮಾತ ಅವರ ನಮ್ಮ ಕನಪ ಅವಳು ಪ್ರಮೋಷನ್ ಹತ್ತು ಕಾಸು ಕೊಡ್ದೆ ನಮ್ಮ ಕಂತು ಎಂಚ ಯೂಸ ಎಂಚ ಬಂದು ಇದೆ ನನಗೆ ದಯಬೇಕ್ತೀನಿ ಹಾಗೆ ರಪ್ಪೋರ ಒಂದ್ಲೆ ಬತ್ತ 200 ಭಾಜನಿಗೆ ಬರ್ಪೆ ಇದು ನಮಗೆ ರಡ್ಡು ದಿಕ್ಕೆಲ್ಲ ಬೋಡು ಇದು ಉಪ್ಪು ನೆಂದಿದ್ದು ಜಾವಂದಿಲ್ಲ ಒಂಚು ಆಲ್ಮೋಸ್ಟ್ ಬೆಂದಿಡು ಒಂಚೂರು ಬೆಚ್ಚಡು ಒಂಚೂರು ಬೇಯ್ಯಾಡು ಬಂದಂದು ಈ ಬಿಟ್ಟು ರೆಸಾಗ್ದಿ ಒಂದಿಲ್ಲ ಈ ಬಿಟ್ಟು ಸುಕ್ಕಾಗದಿ ಒಂದು ದಾದ ಅಲ್ಯೂಮಿನಿಯಂ ಕುಕ್ ಮಾಡ್ತಾರೆ ಬೆಲ್ಲಿ ಪಂತೀರಿ ಸ್ಟೀಲ್ ಇಡು ಅಂತ ಎಂಚಿನ ಅಡಿ ಬೊತ್ತು ಬಂದಿದ್ದು ಇದು ಉರ್ದುನೆಲ್ಲ ಪೋಪುಜ್ಜಿ ಗೊತ್ತಾ ಉರ್ದುನೆಲ್ಲ ಪೋಪುಜ್ಜಿ ನನಗೆ ಬೇಕಿಂಗ್ ಸೋಡಾ ಲೆಮನ್ ಪಾಡ್ದು ಟ್ರೈ ಮಾಡ್ಕೊಡ್ದಮ್ಮ ಇದರ ಪೂರ ನೀರುಳ್ಳಿ ಟೊಮೆಟೊ ಕಟ್ ಮಾಡಿಜಿ ಕೋರಿನ ಲುಂಬುದಿಜಿ ರಪ್ಪ ಅವೇನು ಮಂತ್ ನಿಕ್ಲಿಕ್ಕೆ ಆಯ್ತಾ ರೀಲ್ ಪಾಡುಜಿ ಅನ್ನ ಸೊ ಆಯ್ತು ವಿಡಿಯೋ ಪಾಡುಜಿ ಅನ್ನ ಬೊಕದಿಕ್ವೆ ಸೊ ಗೈಸ್ ಕೋರಿ ಲುಂಬುದಾಂಡು ಒಂದು ಈತ್ ಏನು ಸುಕ್ಕಗೆ ಪಾಡೋದಲ್ಲ ಬೊಕ್ಕ ಮೂರುಂಡು ಒಂದು ಈತ್ ರೆಸಾಗ ಅರ್ಧ ಮಂತೆ ಕಬಾಬ್ ಬಂತು ಕಬಾಬ್ ಪೊಡಿಜಿ ಆ ಬೊಕ್ಕ ಮೀನು ಫಿಶ್ ಫ್ರೈ ಮಸಾಲ ಪಾಡ್ದವು ದಾದ ಕೂಡ ಬೆಗ್ಗೆ ಬತ್ತೆ ಇಂಕಿನೇರ್ರೆ ಬೋಡ ಮುರ್ಚಿ ಅದಕ್ಕೋಸ್ಕರ ಈ ಥರಪ್ಪ ನಾವು ಫಸ್ಟ್ ಸುಕ್ಕ ಬಿತ್ತೆ ಒಗ್ಗರಣೆಗೆ ದೀಕ ಒಗ್ಗರಣೆ ಮೀನ್ಸ್ ನೀರುಳ್ಳಿ ಟೊಮೆಟೊ ಫ್ರೈ ಮಾಡ್ತಾರೆ ಅಡ್ಡೆಕ್ಲಿ ಟೋಟಲ್ ಅದು ಮೂಜಿ ನೀರುಳ್ಳಿ 2 ಟೊಮೆಟೊನ ಕಟ್ ಮಾಡಿದೆ ಪಾಲ್ ಮಂತು ಪಾಡ್ನು ಇದು ಸುಲ್ಕುಂದು ಕಾಯಿ ರೀಪೆಟ್ಲ ಪಾಡ್ದ ರಪ್ಪ ಉಪದೇವರೇ
ಈ ಬಾಜಿನ ತಿಗಲ್ಲ ಕಟ್ಟ ದೂಯೆ ಅಲ್ಪ ಕೂಡಿ ಎಲ್ಲ ಬೆಚ್ಚ ಲಟ ಪಟ ಬಂದು ಅನ್ಕೊಂಡು ಮಾರೆ ನಾನು ತಾರದನ್ನ ಪಾಡುದಿಲ್ಲ ಗೈ. ഓ നല്ലതാണ്. Besok pagi. ನಮ್ಮ ಬಾಜನ ಅಡಿ ಪತ್ತನ್ ಗೈಸ್ ಐಗೋಸ್ಕರ ಚೂರು ನೀರು ಮೈ ತುಂಬ ಉಪ್ಪು ನಿಜ ಅಡಿ ಪತ್ತನ್ ಕೋರಿ ದಾದ ನನ್ನ ಗೊತ್ತುಜಿ ಬಾಜನ ಸಿಗಲ್ಲ ನೆತ್ತಲ ಕೈತಲ ತಾನೆ ಬರ ಐಗೋಸ್ಕರ ಮನಿತ್ತು ನೀರು ಪಾಡ್ದು ಉಪ್ಪು ಪಾಡ್ದು ಬಾಯಿ ಮುಚ್ಚಿದು ಬೇಯರ ದಿಕ್ಕ ಬಾಯಿ ಮಲ್ಲ ಮಾಡು ಅಡ್ಜಸ್ಟ್ ಮಾಡ್ತದ ಬೇಯಾಡು ಚೂರು ಲೈಟ್ ಮೇಲೆ ದಿಪ್ಪ ಇನ್ನೊಂದು ಕಡೆ ನಿಜ ಬಂತುಕ ಅರೆಪಿ ಉಂಡು ಅರೆಪಿ ಕಡೆ ಆಗುತ್ತೆ ಆತ ಪಕ್ಕ ಮಿಕ್ಸಿಗೆ ಸಿಕ್ಕಿಸ್ರಂಡು ಹೊಸ ಮಿಕ್ಸಿ ಗೈಸ್ ಹೊಸ ಮಿಕ್ಸಿ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಅಂತ ತಪ್ಪದಿನ್ಯಾನು ಕೋಡೈತೆ ಪನ್ಯಾನು ಬಂಡ ಬ್ಲಾಗರ್ದ ಮಿಕ್ಸಿ ಸಣ್ಣ ಹಾಕುಜಿ ಬಂದಿಂದೆ ಹಾಂ ಆಯ್ತು ಒಂಜಿ ನಾಲ್ ಸುತ್ತು ತಿರ್ಕೈನಿ ಮಾರೆ ಏನು ಸಣ್ಣ ವರ್ಕೊಂಡು ಮಾತಾಡ್ಬೋದು ಮನಿ ಪಂಡ ಕುನ್ನಕ ವಾಕ್ ಅಲ್ಲಿಜ್ಜಿ ಏನಲ್ಲಿಜ್ಜಿದ ಈಗ ಬೇಲೆ ಅಂತ ಪಾಕನೆ ಮಾತೆಲ್ಲ ಜುವಾಪ ಮಿಕ್ಸಿ ಸಹ ಮಾಡೋದು ಅದನ್ನು ಓವರ್ಲೋಡ್ ಆಡ ಅಂದು ಫಾಸ್ಟ್ ಬೀಳ್ತೈತೆ ಕಡೆನಾಗ ಮಂಜರು ತಾರಾಯಿಗೆ ಪಾಡ್ದೈತೆ ಬೊಕ್ಕ ಬೇಯ್ನಾಗ ಸರಿ ಪಾಡಿದ್ರು ಕಡೆನೇ ಕೂಡ ಪಾಡಿಚ್ಚಿನಿ ಜಾಸ್ತಿ ಹಾಕೊಂಡು ಕಣ್ಣಿಗೆ ಎತ್ತು ಬಂತದೆ ಜಾಸ್ತಿ ಮಂಜರು ಹಿಂಗೆ ದೊಡ್ಡ ಮನೆ ನೆನಪು ಅಮ್ಮ ಹೋದಾಗ ಹೊರ ಮಾರೆ
ರೆಸ ಕಂಡ ಬಟ್ಟೆ ಖಾರ ಆತ ನಾನಿತ್ತೆ ಊರಿ ನೀವು ಬಿಡ್ತು ನಮ್ಮ ಮತ್ತೆ ರೆಸ ಪಾಡಿಲ್ಲ ಒಂದು ಅರೆ ಪಾಡೋದಿಲ್ಲ ಏನಕ್ಕೆ ರೆಸಾಗ ಮಸ್ತ್ ಗಸಿ ಗಸಿ ಒಂದಿಜ್ಜಿ ರೆಸ್ ದ ಬಂದು ಬಂದಾಗ ಕೋಳಿ ರೊಟ್ಟಿ ಕಂದರೆ ಕೋಳಿ ರೊಟ್ಟಿಗ್ಲ ಆಗೋದು ಅಂಚೆನೆ ನೆಕ್ ನುಪ್ಪುಗ್ಲ ಎಲ್ಲೆಗ್ಲ ಮುತ್ತಂಡೆ ಎಲ್ಲ ಕುಡ ಮನ್ಪೆ ಇಂಕ್ ತ್ರಾಣಲೆಜ್ಜಿ ಇದಲ್ಲ ಕಂಡು ಮಂತ್ರ ಪೈಸಾಲಿಜಿನ ಮಾಡ ಅದಕ್ಕೋಸ್ಕರ ನೆಟ್ಟೆ ಎಲ್ಲೆಲ್ಲ ಸುಧಾರೋಡು ಇನ್ನು ಎತ್ಕೊತ ಕೆಜಿಗೆ ಮಾಡಿ 300 ತಸ್ಪೆತ್ತನೆ ಇನ್ನು 105 ಯಾನ್ ಮಾಸ ಇವತ್ತು 1 ಕಿಲೋಕ್ಕೆ 250 ರೂಪಾಯಿ ಕೊಡ್ತು ಕನಪಾಯಿನ ಆ ಉಂಡಿ ಕೋಳಿಗೆ ಅಂತಂದು ಅವು ಹೇಳ್ಕೊಂಡು ಆ ಕಾರೆ ರೆಕ್ಕೆ ಅವು ಇದು ಬಂದು ಎಲ್ಲೂವೆ ಒಂಚೂರು ಮಾಸಗಂಡ ನೆಕ್ಕಿದ್ರೆ ಸರ್ ಮಾತ್ರ ಒಂದು ಆಲ್ಮೋಸ್ಟ್ ಮುಕ್ಕಾಲು ವಾಸಿ ಎರಬಾರ್ದು ತುಂಡು ಮಾತ್ರ ನೆಕ್ಕಬಾರ್ದು ಸುಕ್ಕದು ಇಪ್ಪಟ್ಟು ಸುಕ್ಕದ ಕೋರಿಲ ಬೇಯ್ದಳು ಓ ಇದು ಕಡೆ ತಿಚ್ಚಿ ಯಾಕೆ పొదుపునగ జీరిగ పాడదప్పుడు జీరిగ ఆల్రెడీ పోతుంది కనెక్షన్ అయికొస్తా పొదుపునగ పాడిసి సుక్కదవుడు నీకైతే ನಂದು ಪೊಡಿನ ಪಾಡೋದಿಲ್ಲ ಯಾನು ನ್ಯಾಚುರಲ್ ಹೋಮ್ ಮೇಡ್ದಾಗೆಲ್ಲ ಕಮ್ಮೆನಾ ಸಕ್ಕದುಂಟು ಗೈಸ್ ವಾವ್ ಕಮ್ಮೆ ನಾವು ಸತ್ತು ಎಡ್ಡು ಗೈಸ್ ನ್ಯಾಚುರಲ್ ಚಿಕನ್ ಸುಕ್ಕ ಮಸಾಲ ಅಪ್ಪ ಎಲ್ಲಡೆ ಮನ್ಪುನ ಯಾರು ಇನ್ಸ್ಟಾಗ್ರಾಮ್ ತೂರ್ತಾರ್ಪಾಯಿನಿ ಭಾರಿ ಶೋಕೊಂಡು ಕೋರಿದ ಸ್ಮೆಲ್ ಡೇ ಮಸ್ತ್ ಇಷ್ಟ ಯಪ್ಪ ತಿನ್ಕೊಂಡು ಬಂದು ಆಸೆ ಅಂದುಂಟು ಒಂಥರ ಪುಳಿ ಮುಂಚಿದಲ್ಲಕ್ಕ ಮಸ್ತ್ ರಸಿಗೆ ಸೇರಿ ಒಂಚೂರು ಪನ್ನೀರ್ ನೀರು ಮೈತೊಂದಿಲ್ಲ ಸುಕ್ಕ ಇನ್ನಿಕ್ಕೆ ಖಾಲಿ ಹಾಕೋಣ ಅಂದರೆ ಚೂರು ಎಪ್ಪುಣು ರಸಮ ಇವರು ತಪ್ಪು ಅನ್ನೆಲ್ಲ ಬರ್ಬೇಕು ಅಂತ ಅಂತೆ ಒಕ್ಕ ಚೂರು ಅರ್ಧ ಕಿಲೋ ಕೋರಿ 2 ದಿನ ಬರ್ಕೊಂಡ ಇನ್ನಿಕ್ಕೆ ಕಾಲ ಎಡ್ಡೆ ಇಲ್ಲ ತೆರ್ಲೆಕ್ಕಿಂದ ಪಂಡತೆ ಕೀಳಡೆ ಹಾಳು ಹಾಕೊಂಡು ಬಂದಂದು ಏತ ವೆಚ್ಚ ಮಾಡ್ತಾನಲ್ಲ ಏನ ಮಾಡ್ತಾನಲ್ಲ ಮನದನಿಗೆ ಹಾಳೆ ನನಗೆ ಯೂಶ್ವಲಿ ನಾನು ಪೊಡಿ ಪಾಡ್ದು ಕಮ್ಮಿ ಮನ್ಪುನು ಜಾಸ್ತಿ ನಾನು ಕಡೆದೆ ಸುಕ್ಕ ಪೊಡಿ ಮತ್ತೆ ಯಾರೇ ಮನ್ಪುನ ಆ್ಯಂಡ್ ದುಂಬು ಪೊಡಿ ಪಾಡಿ ಉಂಡಲ್ಲ ನಾನು ಎಸ್ಸಾರ್ದಕ್ಕಿಲ್ಲ ಮಾತ್ರ ಪಾಡಂತೀನಿ എനിക്ക് ಎಸ್ಸಾರದಕ್ಕಿಲ್ಲ ಸುಕ್ಕ ಪೊಡಿ ಮಸ್ತ್ ಇಷ್ಟ ಸೋಕಾಪುನ ಅಕ್ಲ ಕಬಾಬ್ ಪೊಡಿ ಇಲ್ಲ ಚಿಕನ್ ಮಸಾಲ ಮಾತ್ರ ಇಂಕ್ ಇಷ್ಟ ಅಂಚ ಅದು ಇನ್ನೂ ತೂಕ ನ್ಯೂ ಒಂಜಿ ಇಂಚ ಬರ್ಕೊಂಡು ಬಂತು ಎಡ್ಡೆ ಬತ್ತ ನಿಕ್ಕಲ್ ಆರ್ಡರ್ ಮಾಡಲಿ ಗೈಸ್ ಎಲ್ಲಡೆ ಮಾಡ್ಕೊಂಡು ದಾಲ ಪ್ರಿಸರ್ವೇಷನ್ ಇಜ್ಜಿ ದಾಲ ಕೆಮಿಕಲ್ ಇಜ್ಜಿ ಶಾಪ್ ತಿಕ್ಕೊಂಡು ಮಾತ್ರ ಪ್ರಿಸರ್ವೇಷನ್ಸ್ ಕೆಮಿಕಲ್ಸ್ ಮಾತ್ರ ಜಾಸ್ತಿ ದಿನ ಬಾಳಿಕೆ ಬರ್ರೆ ಈ ಮಸಾಲ ಹಚ್ಚ ದಾಲ ಇಜ್ಜಿ ಉಪ್ಪು ತೂಕ ಉಪ್ಪು ಜಾಸ್ತಿ ಆಂಡೈತೆ ಲಗಾಡಿ ಅಜ್ಜಿ ಕಡಕ್ಕೆನ ಉಂಡು ಕೊಡಕ್ಕೆ ಕಿತ್ತ ತಾರೇ ಪಾಡ್ದ ಕಡಕಿನ ಅಬ್ಬಾ ಹಬ್ಬ ನಮ್ಮ ಸುಕ್ಕೊಂದು ರೆಡಿ ಆಡಾಯ್ತಿತ್ತ ಕೊತ್ತಂಬರಿ ಸೊಪ್ಪು ಆಡ್ರಂಡು ನಮ್ಮ ಗೈಸ್ ಏನು ಫ್ರಿಜ್ಡು ಫಲದ ಮಂತೀಕ ಬಂದು ರೆಡಿ ಮಾಡೋದಲ್ಲ ಮಾಡಿ ಡಿ ಮಾಡಿ ಫಸ್ಟ್ ಪೋನ ಈಲಾಡಿ ಬರೋದು ಪೋನಾಗ ಲೈಟ್ ದಾಳು ತೂಚಿ ಯಾನು ಒಂದು ಕಂತಿತ್ತೆ ಫಲದ ಮಿಕ್ಸ್ ಯಾನು ಅಲ್ಪ ಸ್ಟ್ರಾಬೆರಿದು ಇರ್ತೇನೆ ರೋಸ್ ಇರ್ತೇನೆ ಸ್ಟ್ರಾಬೆರಿ ಇತ್ತು ರೋಸ್ ಒಂದು ಪಿಸ್ತಾ ಕೇಸರ್ ಪಿಸ್ತಾ ಸೊ ಕೇಸರ್ ಪಿಸ್ತಾ ಕರೆಯದೆ ಯಾನು
ಅರ್ಧ ಲೀಟರ್ ಪೇರಿಗೆ ಪಾಕ ಬಂದಿಲ್ಲ ಜಾಸ್ತಿ ಬೊಲ್ಲಲಕ್ಕ ಮಂತೊಂದು ಫ್ರಿಡ್ಜ್ ಗೀಕ ಬಂದಿಲ್ಲ ತುಕ್ಕ ಇಂಚ ಬಂದಂತ ತುಕ್ಕ ಇತ್ತೆ ರಪ್ಪರ ಬಾಯ್ಲ್ ಮಂತ್ ಬೊಕ್ಕಂಡ್ಲಿ ತೋಚ್ಪಾವೇನೋ ಸ್ಟೋರೇಜ್ ಇಜ್ಜಿ ಮೊಬೈಲ್ ಗೈಸ್ ಫಲುದ ಮಂತೊಂದಿಲ್ಲ ಫಲುದ ಮೊಬೈಲ್ ಚಾರ್ಜ್ ಇಜ್ಜಿ ಸೊ ಒಂಚಿ ಕೊನೆರ ಹಾಕುಜಿ ಹಲ್ಪೊಂಡು ರಾವ್ ಬೈಜೆ 10 ಗಂಟೆಗೆ ಬೇಲೆ ಬುಡ್ಪುನ್ಗೆ ಅಣ್ಣೆ ಜಿಂಬುಡುಲ್ಲೆ ಅಂಡ ಅಲ್ಪ ತಿಕ್ಕಂಡಲ್ಲ ತುಂಬ ಬರಪ್ಪ ನೋಡಿ ನಡ್ತೊಂದು ಬರುವೆ ನಮ್ಮ ಕಲ್ಲಾಪುಡು ಮಿನಿ ಮ್ಯಾಜಿಕ್ ಏರಿಕ್ ಮತ್ತೆ ಗೊತ್ತು ಅಲ್ಪ ಬೇಲೆ ಅಂಪುನಿ ಅಡೇ ಗಂಜಿ ಉಪ್ಪು ನಿಜ ಬಂದು ಕೋಳಿ ದಿನಗ ಬಂದು ಕೊಯ್ನಿ ನಾಳೆ ಆಗಿದ್ಕೊಂಡು ಅಬ್ಬಾ ಇಂಕು ಕೋಡ ಏನ ಫ್ರೆಂಡ್ ಕಾಲ್ ಪಾತ್ರ ಅಂತ ಏನು ಅಪ್ಪಗಳ ನಾಳೆ ಆಗಿದ್ದು ಗೊತ್ತು ಒಂಜಿ ಬೇನೆ ಆ್ಯಂಡ್ ಇದೆಲ್ಲ ಪೋಪೆ ಅಂದು ಸತ್ಯ ಗೈಸ್ ಕೋರಿ ಸುಕ್ಕದ ಪೊಡಿ ಯಾನ್ ಫೇಕ್ ರಿವ್ಯೂಸ್ ಕೊರ್ಪುಜಿ ಗೈಸ್ ಜೆನ್ಯೂನ್ ರಿವ್ಯೂಸ್ ಮಾತ್ರ ಕೊರ್ಪು ಅವತ್ತಂದು ಪೇಯ್ಡ್ ಲತ್ತು ಯಾನ್ ಕಾಸು ಕೊಡ್ದು ಪೊಡಿದೆ ತೊಂದಿನಿ ಕಂಡಪಟ್ಟೆ ಮಸ್ತ್ ಶೋಕುಂಡು ಕೊಡಕ್ಕೇನ ಅದು ಸೂಪರ್ ಉಂಡು ಆಕಲ ಚಿಕನ್ ಮಸಾಲ ಬೈಸಿ ಭತ್ತನ ಗ್ಯಾರಂಟಿ ತೊಂದ್ವೇನು ನಮ್ಮ ರೆಸರ್ ಉಂಡು ಕೋರಿ ಸುಕ್ಕ ರೆಡಿ ಬೆಳ್ತೋಚ್ಪಾವೆ ಗೈಸ್ ನಮ್ಮ ಕೋರಿ ಸುಕ್ಕ ಕೋರಿ ರೆಸ ಕೋರಿ ರೊಟ್ಟಿ ಮುಲ್ಕೊಂಡು ರಾಹುಲ್ ಮುಲ್ಪಲ್ಲೆ ಅಣ್ಣೆ ಮುಲ್ಪಲ್ಲೆ ಎಂಚೊಂಡ್ಯಾ ಅಯ್ಯೋ ನಾಟಕ ಬಂದೆ ನೋಡಿ ಗೈಸ್ ಬೇರೆ ಶೋಕ್ ಆಗ್ತಾನೆ ರೆಸಲ್ಲ ಶೋಕ್ ಆಗ್ತಾನೆ ಸುಕ್ಕಲ್ಲ ಶೋಕ್ ಆಗ್ತಾನೆ ಅಣ್ಣೆ ಪಂಡೆ ಶೋಕ್ ಆಗ್ತಾನೆ ಅದಕ್ಕೆ ಮೇನ ಸೈಡ್ ಡೈಲಾಗ್ ಏನ್ಸ ಚಾನ್ಸ್ ಇಜ್ಜಿ ಅವ್ಯಾರ ಮಂತ್ ಕೊರ್ನಿ ಚಾನ್ಸ್ ಇಜ್ಜಿಗೆ ಪೊಕ್ಕ ತಿನ್ಪೇತೆ ಅಪ್ಪಗ ತೂಕ ವೀಡಿಯೋ ಅನ್ಪುಜ ವೀಡಿಯೋಗೆ ಬರ್ಪುಜ ಗೈಸ್ ನಿಖಿಲ್ ಚೂರು ಪನ್ನೆ ಆಗಿ ಓಕೆ ಬಾಯ್ ಇಂಥ ವ್ಲಾಗ್ ಈತೆ ನಮ್ಮ ನನ್ನ ಎಲ್ಲರ ವ್ಲಾಗ್ ತಿಕ್ಕಗ ಸೊ ಎಲ್ಲ ಟೆಂಪಲ್ ಪೋಯರುಂಡು ಕಾಣ ಬೇಗ ಲಕ್ಕದು ಸೊ ತೂಕ ಟರ್ಡೆಗಿರ್ಬ ಬೆಸಿಯ ತಿಕ್ಕಗ ನನ್ನ ಎಲ್ಲದ ವ್ಲಾಗ್